ಪಂಡ ಮಲ್ಲೈ ತಂದಾಜಿ ಹಿಡಿತಿಜ ಓಕೆ ಅಚಾನಕ್ ನಮ್ಮ ಇರುವಂತ ಕುದಿತಪಗ ಚೂರು ಒಂದ್ ಚೂರು ಒಂದಾದ ಕೂಲಿಬಹುದು ಮಲ್ಲೈಗ್ ಬತ್ತ ಪಣಪಿಲುಡು ಸಬ್ ಜೂನಿಯರ್ ಜಪ್ಡಾಯ್ನಿ ಅವಲೆ ಸೆಕೆಂಡ್ ಪ್ರೈಸ್ ಆರ್ತು ಐಡ್ ಬಕ್ಕ ಬಲ್ಲದ ಮಲ್ಲ ಇಟ್ಟು ಸುರು ಜಪ್ಡಾನಾಗ ಫಸ್ಟ್ ಪ್ರೈಸ್ ಮಿಯರ್ ಕಂಬ್ಳೋಡ್ ಈ ಸರಿ ಮಣಿ ಅಂದ್ ಮೂಜಿ ವಿಭಾಗಡ್ಲ ಈ ಸರ್ತಿ ಮೆಡ್ಲ್ ಮಲ್ತನೆ ಇರು ಕಣಪನಾಗ ಎನ್ನದಿತ್ತಾರ ಇತ್ ಪೂರ ಪುದರ್ ಮಲ್ಪು ಏರು ಒಂದು ದಾಲ ಎನ್ನದಿತ್ತಾರ ಅತ್ ಏನದಿತ್ತಿದ್ದಿ ಹಾ ಅಣ್ಣ ನಮ್ಮನ್ನ ಈ ನೆಗದಿಲ್ಲ ಜಾಸ್ತಿ ನಿರೀಕ್ಷೆಗೂ ಮೀರಿದ ಸಾಧನೆ ಅಂತ ಅತ್ತೆ ಮಣ್ಣಿಂದ ಪುದರ್ ಏರ್ದಿತ್ತನೆ ದಾಯ್ತಾ ಅವ್ ಬಂಡ ಮೂಲ ನಮ್ಮನ ಕರ್ಮಘಟ್ಟ ಸುರೇಶರ್ ಬಂದಲ್ಲಿ ಮಣಿ ಬಂದೀಗ 22ನೇ ವರ್ಷದ ಮಿಯಾರ್ದಲ ಕುಶಲ ಜೋಡುಕರ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗಡು 1ನೇ ಬಹುಮಾನದ ಗೌರವದ ತೀರ್ಪು ಮುಡಾರ ಅಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ ನಿರ್ಲಗಿ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಯಸ್ಸ ಪುತ್ರದು ನಿಪ್ನ ಮಾತಾ ವೀಕ್ಷಕರಲ್ಲ ನಮಸ್ಕಾರ ವೀಕ್ಷಕರೇ ನಮ್ಮ ಇನಿ ಮುಡಾರೊಚ್ಚೊಟ್ಟುಡಲ್ಲ ಮುಡಾರೊಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ಬೊಕ ರಂಜಿತ್ ಫರ್ನಾಂಡಿಸರ್ ಅಣ್ಣೆ ಮೆಗ್ಗೆ ಸೇರಿದು ಒಂಜಿ 2-3 ವರ್ಷ ಕಂಬಳ ಕೂಟಡು ಎರು ಕಟ್ಟದು ಮೆಡ್ಲ್ ಮಲ್ತದು ಕಂಬಳ ಕೂಟಡು ಪುದರ್ ಮಲ್ತಂದುಲ್ಲೇರು ಅಂಚ ಇನಿ ನಮ್ಮ ಅಕಲ್ನ ಒಂಜಿ ಕಂಬಳದ ಜರ್ನಿನ ತೆರಿಯರ ಅಕಲ್ನ ಇಲ್ಲಾಗ ಬೈದ ನಮ್ಮೊಟ್ಟುಗು ರೋಹನ್ ಫರ್ನಾಂಡಿಸರ್ ಉಳ್ಳೇರು ನಮಸ್ಕಾರ ರೋಹನ್ ರಾಜೇಶ್ ಶೆಟ್ರಲ್ ಉಳ್ಳೇರು ಆರ್ನ ರೋಹನ್ರನ ಸ್ನೇಹಿತೆ 2 ಜನಕ್ಲ ನಮಸ್ಕಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇತ್ತೆ ರೋಹನ್ ಫರ್ನಾಂಡಿಸರ್ ಶುರುಕಾದ ಪನ್ಪುನಾಂಡ ಒಂಜಿ ಅಣ್ಣೆ ಮೆಗ್ಗೆ ಸೇರಿದ ನಿಖಿಲ್ ಎರು ಒಯ್ಕಾದ ಕಟ್ಟಿಯಾರು ನಿಖಿಲ್ನ ಹಿಸ್ಟ್ರಿ ದಾಯ್ದ ಎರು ಕಂಬಳದ ಪನ್ಪುನಾಂಡ ಕಂಬಳದ ಹಿಸ್ಟ್ರಿ ಪಂಡ ಎಲ್ಲೆ ಪುನಗ ನಮ್ಮ ಎಲ್ಲಾಡ ಬೆರ್ನಿ ಬುರೆತ್ತು ಬೆರ್ನಿ ಇತ್ತದು ಎರ್ಲು ದಪ್ಪನ ಎರ್ಲು ಬುರೆತ್ತ ಆ ಪಂಡ ಮೂಲತ್ತು ಪಣಪಿಲೋಡು ಅಂಚ ಬೊಕ್ಕ ಯಾನ್ ಇಂಚಿ ಬತ್ತ ಎಂಗೊಂಜಿ ಆಸೆ ಇತ್ತು ನೆಲ್ಲೆಡು ಅಂಚ ಬೊಕ್ಕ ಒಂಜಿ ಮೂಲು ಕುದಿಕ್ ಪುರ ಪೋಂದಿತ್ತ ಕೈತಲ್ಲ ಅಂದು ಮಿಯಾರ್ದು ಬೊಕ್ಕ ನಮ್ಮ ಮೇರೆಗ್ ನಲ್ಲೂರು ಬಜೆಗಳು ದಿನೇಶ್ ಅಣ್ಣೆ ಆರೆನ್ನ ಸ್ನೇಹಿತರು ಆರು ಒಂಜಿ ಇಂಚ ಪುರ ಇರು ಕಟ್ಟೊಂದಿತ್ತಿರು ಏರ್ನಾನ ಇಂಚು ಅಂಚ ಬೊಕ್ಕ ಒಂಜಿ ಏರು ಮಲ್ಪುಗ ಬಂದೊಂಜಿ ಸುರು ನಮ್ಮ ಒಂಜಿ ಮ್ಯಾಕ್ಸ್ ಏರು ಒಂದೇ ತೊಂಡ ಒಂಜಿ 2 ವರ್ಷ ಪಿರ ನಾಯರ್ಡು ನಲ್ಲೂರು ಬಜೆಗಳು ಬುದರಡು ಮೆಡಲ್ ಮಲ್ತು ಅಂಚ ಅಂಚ ಎಲ್ಲೆಡು ಒಂಜಿ ಪಂಡ ಬೆನ್ನಿ ಇತ್ತಿನ ಇಟ್ಟು ನಮ್ಮ ಕಂಬಳ ಕೂಟ ಬತ್ತನು ಐಡ್ ಬೊಕ್ಕ ಬೆನ್ನಿ ಪುರ ಉಂತಾಯರು ಅಂಚ ಒಂಜಿ ಆಸೆ ಕೂಡ ಕಂಬಳ ಎರು ಅಂಡ ಕಟ್ಟೋಡು ಬಂದು ಅಂದು ಎರು ಕಟ್ಟಿನ ಹಿಡಿತ ಒಂಜಿ 2-3 ಕಂಡಲ ದತ್ತದ ಪುರ ಐಟ್ ಬೆನ್ನಿ ಬೆನ್ಪ ರಡ್ಡ್ ಪರ್ಪಸ್ ಒಂಜಿ ರಡ್ಡ್ ಕಂಜಿಲ್ ನೆಟ್ಟು ಸುರು ಮಲ್ತದಾರು ಇತ್ತ ಒಂಜಿ ಮೋಸ್ಟ್ಲಿ ಒಂಜಿ ಅದ್ ಏಲ್ ಕಂಜಿಲ್ ಏಲ್ ಏರ್ಲು ಮಲ್ಲ ಮಲ್ಲ ಏರ್ಲ ಎಂಚೆತ್ತಿನ ಪಂಡ ಐತ ಇರೇಗ ನಿಕ್ಲೆಗ್ ಶುರುಕಾದ ಮೆಟ್ಲು ಏಪಾಂಡು ಸಬ್ ಜೂನಿಯರ್ ವಿಭಾಗಡ್ದೆ ಪನ್ಪುನಾಂಡ ಕಂಬಳ ಜರ್ನಿ ಶುರುಕು 2 ವರ್ಷ ಪಿರ ನಾಯರ್ದ ಎಲ್ಲೇಟು ಮೆಡ್ಲೈನ್ ಅಪಗ ಏರ್ರ ಪೋದಾಡಿ ಕಡೆ ನಲ್ಲೂರು ಬಜೆಗೊಳಿ ಶಿವಪ್ರಸಾದ್ ದಿನೇಶ್ ಬಂಡ ಬೊಕ್ಕ ಅವೇ ವರ್ಷ ಕೂಡ 2 ಕಂಜಿದತ್ತಿತ್ತ ಎನ್ನ ಪುದರ ಪಣಪಿಲ್ಲ ಕಂಬ್ಳೋಡು ಫಸ್ಟ್ ಜಪ್ಡಾದನ ಪುದ ನೆಟ್ಟೆ ಸಬ್ ಜೂನಿಯರ್ ಸೆಕೆಂಡ್ ಮೆಡ್ಲೈನ್ ಪಣಪಿಲ್ಲ ಕಂಬ್ಳೋಡು ಐತ ಮಗತ್ತ ವರ್ಷ 2 ಕಂಜಿಲ ಎಂದಿತ್ತೆ ಐಕಲ್ ಪೂರ ಕಡೆ ಸಬ್ ಜೂನಿಯರ್ ಮೆಡ್ಲ್ ಮಲ್ತ ಬೊಕ್ಕ ಮೂಲು ಮಿಯಾರ್ಡ್ ಸಬ್ ಜೂನಿಯರ್ ಬಲ್ಲದೆಲ್ಲಿ ನಮ್ಮ ಮಣಿಲ ಕೊಂಚ ಕಂದವರದೊಂಜಿ ಏರು ಇತ್ತು ಐಕಲ್ಲ ಫಸ್ಟ್ ಮೆಡಲ್ ಮಲ್ತ ಮಣಿ ಅದಾಗ 2 ಕುದಿ ಆದ ಮೂಜಿನ ಕುದಿಕ್ ಸೀದಾ ಕಂಬಳ ಕಟ್ಟದು ಪಿರ ವರ್ಷ ತಂದ ಬೊಕ್ಕ ಅದಾಗ ನಾಯರ್ದ ಎಲ್ಲೇಟ್ಲ ಮೆಡ್ಲ್ ಆಂಡು ಮ್ಯಾಕ್ಸಿಯರ್ ಬಲ್ಲದ ಎಲ್ಲೇಟ್ ಎಡ್ಮ ಮೆಡ್ಲ್ ಮಲ್ತಂಡು ಲೊರೆಟೋ ಕಾಲೆಲ್ಲ ಕಟ್ಟದಿತ್ತು ಅವು ಮಿಕ್ಸ್ ಮಲ್ದ ನಲ್ಲೂರು ಬಜೆಗೊಳಿ ನಮ್ಮನ ಬುದಾರಡು ಬೊಕ್ಕ ಲೊರೆಟೋದಾರ್ನ 80 ಬಡಗ ಬೆಟ್ಟು ಪೋಯಿ ಸರ್ತಿದೊಂಜಿ ಕಂಬಳದ ಸೀಸನ್ ಎಂಚಾಂಡ್ ಪಂಡ ನಿಕ್ಲ ಏರು ಮೂಜಿ ವಿಭಾಗಡ್ಲ ಮೆಟ್ಟ ಮಲ್ತನೆ ಮಣಿ ಫಸ್ಟ್ ಬಲ್ಲದ ಎಲ್ಲಿ ವಿಭಾಗ ಕೊಂಚ ಬಲ್ಲದ ಮಲ್ಲ ವಿಭಾಗ ಕಂಟಿನ್ಯೂಸ್ ಮೂಜಿ 4 ಮೆಟ್ಲ ಮಲ್ತ ಐನ್ ಮೆಟ್ಲ್ ಮಲ್ತನ ಐನ್ ಮೆಟ್ಲ ನಾವೇರ್ದ ಮಲ್ಲ ಎಡ್ಲ ಮೆಟ್ಲ ಐನ್ ಮೆಟ್ಲ್ ಪೋಯಿ ಸರ್ತಿದ ಸೀಸನ್ ಬಾರಿ ಖುಷಿ ಆಂಡು ಪಂಡ ಎಂಗಲ್ ಮಲ್ಲೈ ತಂದಾಜಿ ಹಿಡಿತಿಜ ಅಚಾನಕ್ ನಮ್ಮ ಇರುವಂತ ಕುದಿತಪಗ ಚೂರು ಒಂದ್ ಚೂರು ಒಂದಾದ ಕೂಲಿಬಹುದು ಮಲ್ಲೈಗ್ ಬತ್ತ ಅಂಚದ ಮಲ್ಲೈ ಗಿಡವನ್ನ ಅಂದಾಜ್ ಇತ್ತಿಜ್ಜಿ ತೂಕ ಬೊಕ್ಕ ಒಂದ್ ಅಂಚ ಬೊಕ್ಕ ಏರು ಮಲ್ಲಾಂಡು ಪಂಡ ಪಾರೊಂದಿತ್ತು ನೀರು ಬೊಕ್ಕ ಅವೇ ಜೋಡಿನ ಬಲ್ಲದಲ್ಲಿ ಇಟ್ಟಿತ್ತನ ಬಲ್ಲದ ಮಲ್ಲೈಗ್ ಮಾಡಿ ಐಡ್ ಬೊಕ್ಕ ಐನ್ ಮೆಡ್ಲ್ ಕಂಟಿನ್ಯೂ ಮಲ್ತನ ಬಲ್ಲದ ಮಲ್ಲೈ ಫಸ್ಟ್ ಸೆಕೆಂಡ್ ರಡ್ಡ್ ಒಂಜಿ ಸಮಾನ ಬಹುಮಾನ ಫಸ್ಟ್ ಬೊಕ್ಕ ಒಂಜಿ ಫಸ್ಟ್ ಮೂಜಿ ಸೆಕೆಂಡ್ ಎನ್ನ ಬುದರಡ್ ಮಿಯಾರ್ ಕಂಬ್ಳೋಡ್ಲ ಫಸ್ಟ್ ಪ್ರೈಸ್
ಐಡ್ ಬೊಕ್ಕ ಒಕ್ಕಡಿಡ್ ಎಲ್ಲೇಟ್ ಪೂರ ಎಲ್ಲೇಟ್ ಭಾಗವಹಿಸಿದ ಪೂರ ಫಸ್ಟ್ ಆತನು ಬೊಕ್ಕ ಐಡ್ ಬೊಕ್ಕ ನಾಡ್ದ ಮಲ್ಲ ಐನ್ ಫಸ್ಟ್ ಐನ್ ಆಜಿ ಕಂಬ್ಳೋಡು ಒಂಜಿ ಸೆಮಿಟ್ ನಮನ ಚೂರು ಮಿಸ್ಟಿಕ್ ಪೋಯಿನಿ ಐನೇಕ್ ಐನ್ ಫಸ್ಟ್ ಆತನು ಬೊಕ್ಕ ಬಲ್ಕುಂಜ ಕಂಬ್ಳೋಡು ಟಾಪ್ ಟೈಮಿಂಗ್ಸ್ ಇಟ್ಟು ಪಾರ್ದು 10:72 ಮತ್ತೆ ಹೋಯ್ ಸರ್ತಿ ನಮ್ಮ ಮಣಿಯರು ಬೋಪುರ ಏರ್ಲೆನ್ ಪಾಡದಿತ್ತರು ಲೊರಟ ಕಾಲೆ ಐಡ್ ಬೊಕ್ಕ ಪೇಟೆ ಮನೆತ್ತ ಕಾರ್ಕಳ ಪೇಟೆ ಮನೆತ್ತ ಸಂತು ಅವು 80 ಬಡಗ್ ಬಿಟ್ಟು ಬೊಕ್ಕ ನಮ್ಮ ಒಟ್ಟು ಗಿಡ ಒಂಜಿ ಕಮ್ಮಲ್ ಮಾಣಿದ ಪದರೆಲ್ಲ ಮೋಸ್ಟ್ಲಿ ರಡ್ಡೆ ಮ್ಯಾಕ್ಸಿನ್ ಒಂಜಿ ಕಂಬ್ಳೋಗು ಐಕ್ ಒಂಚೂರು ಐದು ಬಂಡ ಕುದಿ ಇಜ್ಜಿ ಸೆಮಿಟ್ ಪೋಯಿ ಪೋಯ್ ಸರ್ತಿ ಒಂಜಿ ಕಂಬ್ಳಡ್ ಫೈಟ್ ಎಂಚೆತ್ತುಂಡು ಮೂಜಿ ವಿಭಾಗ ಎಟ್ಲ ಮೆಟ್ಲ ಮಲ್ಪುನ ಸುಲಭತ್ತು ಮಲ್ಲ ವಿಭಾಗ ಬಲ್ಲದ ಮಲ್ಲೈಟ್ ಅಂತೆ ಫೈಟ್ ಇತ್ತುಂಡು ಅಂದ್ ಕೊಳಕೆ ನನ್ನ ಮಕ್ಳು ಅಂತೆ ಟಫ್ ಫೈಟ್ ಇತ್ತು ಬೊಕ್ಕ ಬಟ್ಟೆಗ್ಲ ಮಂದಳಿಕೆ ಅಣ್ಣ ದಾದಂಡು ಪಂಡ ವಲ್ಲದ ಮಲ್ಲ ಡಿಸ್ಕಂಟಿನ್ಯೂ ಮಲ್ಪೆರ್ ದಾದ ಕಾರಣ ಜೋಡಿಲು ಅಂತೆ ಉಂದ ಪಾರ್ಯ ಕಮ್ಮಿ ಪಾರ್ನು ಅಂತೆ ನಮ್ಮನ ಬೊಕ್ಕ ಐಕ್ ಬೊಕ್ಕ ಮೋಸ್ಟ್ಲಿ ಇಂಜುರಿ ಆದಿತ್ತಾರೆ ವಿಶ್ವನಾಥ್ ಅಂದ ಆರ ಕೈ ಬುಡಿ ಬೆಟ್ಟಿಗೋರ ಏರ್ಲು ಅಂತ ಹಾಳಾಯ ಪಂಡ ಅವರಿ ಸೆಟ್ ಅದ್ ಗಿಡ ಒಂದಿತ್ತೆ ಅದು ಐಡ್ ಬೊಕ್ಕ ನಮ್ಮ ಏನ ಮಲ್ತ ಪಂಡ ಫ್ರೀ ಪಾರಾಡ್ ಏರು ಇತ್ತೆ ಎಲ್ಲೆ ಪಂಡ ಎಲ್ಲೇ ಇಟ್ಟು ಉಂಡತೆ ಈ ಜನ ಹೋಯ್ತಾರೆ ಈ ವರ್ಷ ನಮ್ಮ ಎಲ್ಲೇ ಇಟ್ಟು ಗಿಡ ಪುಲಕ್ಕೆ ಇತ್ತು ಮಣಿಯರು ಫೈಟ್ ಬಗ್ಗೆ ಪಂಡ ಐತೆ ನಾವೆರ್ದ ಮಲ್ಲ ಇಟ್ಟು ಬುಕ್ಕ ನಿಖಿಲ್ ಕಟ್ಟಿ ಬುಕ್ಕ ನಾಡ್ದ ಮಲ್ಲ ಇಟ್ಟು ಪಂಡ ಬಾರಿದಲ್ಲ ಫೈಟ್ ಬಂದಿತ್ತಿ ನಮಕ್ ನಮ್ಮನೆ ಇರ್ಲು ಪಾರ ಅನ್ಬೀಟಬಲ್ ಇತ್ತು ಅಂದ ಅಂದ ಇದಲ್ಲ ಬಲ್ಲದ ಮಲ್ಲ ಇಟ್ಟು ಅಂತ ಫೈಟ್ ಇತ್ತು ಬೊಕ್ಕ ಬಲ್ಲದ ಎಲ್ಲಿ ಇಟ್ಟು ಅಂತ ಪೆರಡಿಲ್ಲ ನಮಕ್ಲು ಅಂತ ಫೈಟ್ ಇತ್ತು ಸುರೂಕು ಎಡ್ಡ ಫೈಟ್ ಇತ್ತು ಪೆರಡಿಲ್ಲ ನಮ್ಮಲ್ಲ ಐಡ್ ಬೊಕ್ಕ ಬಲ್ಲದ ಮಲ್ಲ ಇಟ್ಟು ನಂದಳಿಕೆ ಕೊಳಕ್ಕೆ ನಮಕ್ ಅಂತ ಫೈಟ್ ಇತ್ತು 4 ವರ್ಷ ಅಂಡ್ ಕಟ್ರ ಶುರು ಮಾಡ್ತದೆ 4 ವರ್ಷ 3 ವರ್ಷ 4 ವರ್ಷ ಎಂಚೆತ್ತು ಓವರಾಲ್ ಇಡಮಟ್ಟ ತೂಪನ ಇರು ಬಂಡ ಸುರು ಕಟ್ಟದೆ ನಮ್ಮ ಸುರು ಕಂಬ್ಳೋಡಿ ಜಪಡನ್ನಾಗ ನಮಕ್ ಮೇಡ್ಲಾತ ಈ ಪಣಪಿಲೋಡು ಸಬ್ ಜೂನಿಯರ್ ಜಪಡ ಅವಲೇ ಸೆಕೆಂಡ್ ಪ್ರೈಸ್ ಆಯ್ತು ಐಡ್ ಬೊಕ್ಕ ಬಲ್ಲದ ಮಲ್ಲ ಇಟ್ಟು ಸುರು ಜಪಡನ್ನಾಗ ಫಸ್ಟ್ ಪ್ರೈಸ್ ಮಿಯರ್ ಕಂಬ್ಳೋಡು ಈ ಸರಿ ಅಂದ್ ಬೊಕ್ಕ ಪೂರ್ವ ವಿಭಾಗಡ್ಲು ಹಿಂಗ್ ಮೆಡ್ಲಾಣ್ ಅಂದ್ ಪೂರ್ವ ವಿಭಾಗಡ್ಲು ಮೆಡ್ಲಾತ ನಮಕ್ ಪಂಡ ಬಲ್ಲದ ಎಲ್ಲೇಟ್ ನಾಡ್ದ ಎಲ್ಲೇಟ್ ಇದು ಮೂಲೆಪ್ನ ಇರ್ಲೆಟ್ ಮಾತ ಮೆಡ್ಲಾತಂಡು ಅವು ಕಂಜಿ ಬಿಡುದು ಮುಖ ಮಾತ ಕಂಜಿ ರಡ್ಡು ಬೊಕ್ಕ ಪೂರ ಮೆಡ್ಲಾತನ ಪಿದೈಪ್ನ ರಡ್ಡೆ ಇರುಕ್ಲ ಇಜ್ಜವು ಕಂಜಿಲು ಮೂಜಿ ಕಂಜಿಲು ನಾಲೆರ್ಲೆಗ್ ಪೂರ ಮೆಡ್ಲಾತ ಟೋಟಲ್ ಏತಿ ಮೆಡ್ಲಾತಿ ಪೀತ ಈತ್ ಪೂರ ಇರುಕು ಸೇರ್ದು ಟೋಟಲ್ ಒಂಜಿ 35 ಮೆಡ್ಲಾದಿ ಸಬ್ ಜೂನಿಯರ್ ಒಂದು ಪುರ ಸೇರ್ದು 35-37 ಮಾದಿಪ್ಪು ಇರು ಏರು ಕಟ್ಟೋಡು ಪನ್ನಗ ಪಂಡಾರು ಶಿವಪ್ರಸಾದ್ ಪಂಡಾರು ಆರತ್ತನೆ ಬಗ್ಗೆ ಏರ್ಪುರ ನಮ್ಮ ಕಟ್ಟಗ ದುಮ್ಮು ಪೋಯಿಂದು ಇರೆಗೆ ಸಹಕಾರ ಪುರಿ ಸಹಕಾರ ನಮಕ್ ನಕ್ರೆ ಮಂಜುನಾಥ್ ಪಂಡರ್ಲು ಒಂತೆ ಏನಾನಲ ಒಂಜಿ ಕಾರ್ಬನ್ ಲಕ್ಕನ್ನ ಇರುಕು ಆರೆ ಒಂಜಿ ಮರದು ಮಲ್ತಿರು ಐಡು ಬೊಕ್ಕ ಕಲತ್ರಬಾದೆ ಸೀದರಣ್ಣಿ ಮೂಲು ನಮ್ಮನ ಕರ್ಮರಗಟ್ಟೆ ಸುರೇಶ್ ಬಂದಿರು ಆರು ಪೂರ ದುಂಬು ಸಪೋರ್ಟು ಎಡ್ಡೆ ನಮಕ್ ಐಡ್ ಬೊಕ್ಕ ಪೂರ ಒಲ್ಲೇರು ಪೂರ ಜವನೇರು ಪೂರ ಬರ್ಪೆರು ಮುಲ್ತ ಒಂಜಿ ಬೊಕ್ಕ ನೆಟ ಬರಿತಿಲ್ಲದಾಗ್ಲಿ ಪೂರ ನಮಕ್ ಎಡ್ಡೆ ಸಪೋರ್ಟ್ ಆಗ್ಲಿ ಒಂಜಿ ನಮ್ಮ 3 ಗಂಟೆ ಸಾಲ್ಬೂರ್ನ ರಾತ್ರಿ ಆಗಲ್ ಪಂಡ ಲಕ್ಕದು ಟಿವಿ ದೂದು ನೋಲ್ಪೇರು ಎಲ್ರಮ್ದಿ ಅಂಚ ಅಂಚ ಪೂರ ಸಪೋರ್ಟ್ ಎಡ್ಡೆ ಬ್ರದರ್ನ ಸಹಕಾರ ರಂಜಿತ್ ಪಂಡ ಕಂಬ್ಳಗ ಅಂದ್ ಬರ್ಪೆ ಇತ್ತೆ ಪಿದೆ ಇರ್ಬೋತೆ ಅಂಚ ಬೊಕ್ಕ ಮಗನ ಬುದಾರೆಲ್ಲ ಗಿಡ ಬೇರು ಎನ್ನ ಈ ರೋಹನ್ ರೈಸನ್ ಪೆರ್ನಾಂಡಿಸ್ ಸಬ್ ಜೂನಿಯರ್ ಪುರ ರೋಹನ್ ರೈಸನ್ ಪೆರ್ನಾಂಡಿಸ್ ಬೊಕ್ಕ ಮೆಗ್ಗೆ ಬಲ ಬುದಾರೆಲ್ಲ ಅಂಚ ಕಸಿನ್ ಮೆಗ್ಗೆ ಇಲ್ಲಿ ಯಾನ ಬುದಾರೆಲ್ಲ ಗಿಡದ ಮುಡರಚ್ಚು ಅಂಚ ಪೂರ ಕಂಬ್ಳೋಡ್ಲ ಏನೇತ್ತಿನಲ್ಲ ಸುರುತ್ತ ದುಮ್ಮದಿನ ಶುಕ್ರವಾರ ದಾನೆ ಬೈಯಾಡು ಸುರಾಪುನ್ ರಾಜೇಶ್ ಬೊಕ್ಕ ವರುಣ್ ಬಂದುಲ್ಲೆ ಎಡ್ಡೆ ಸಪೋರ್ಟ್ ಪೂರ ಪೂರ ಆದ್ ಮುಲ್ತು ಇಲ್ಲ ಪೋಪರ ಮುಟ್ಟು ಆಕಲು ಮೂಲೆ ಇಪ್ಪುನು ಅಂಡ ಪೂರ ಇನ್ಚಾರ್ಜ್ ಒಂದು ಪೂರ ಆಕಲೆ ತೂಪೇರು ದಾಲ ನಮಕ್ ಮಂಡೆ ಚೆಜ್ಜಿ ಅಂಚ ಈ ಸರ್ತಿ ನಮ್ಮ 80 ಬಡಗಟ್ಟು ಸಂದೀಪ್ ಶೆಟ್ರು ಅಪ್ಪಣ್ಣ ಕೂಲೆಸ್ಟ್ ಮ್ಯಾನ್ ಆಫ್ ಕಂಬಳ ಆರ್ನೊಟ್ಟಿಗೂ ಇಂಚೆ ಎತ್ತುಂಡು ಪಂಡ ಎಂಕ್ಲೆ ಪಂಡ ಅಪ್ಪಣ್ಣೆ ಒಂಜಿ 10-12 ವರ್ಷ ಮಿತ್ತು ಗುರ್ತ ದುಂಬಡೆ ಗುರ್ತ ಅರೊಂಜಿ ಬಾರಿ ಕೂಲ್ ಜನ
ಬರೆಡ್ಡೆ ಜನ ಆ ಜಾಲಿ ಎಂಗ್ಲ ಪಂಡ ಫ್ರೆಂಡ್ಶಿಪ್ ಒಂಜಿ 13-14 ವರ್ಷ ಓಕೆ ಅಂಚ ಆರ್ನೊಟ್ಟು ಉದಾಲ ಒಂದಿಜ್ಜ ಅವು ನಮ್ಮನ ಆತ್ಮೀಯ ಅಂಚ ಭಾವನೆ ಆತ್ಮೀಯ ಬಳಗ ಮುಡಾರ ಚೊಟ್ಟು ಟೀಮ್ ದೊಟ್ಟುದು ಇರ್ನಂಜಿ ಬಾಂಧವ್ಯ ಈ ಎರ್ಲನೊಟ್ಟು ಇರ್ನ ಬಾಂಧವ್ಯ ಹೋಯ್ಸಿರ್ತಿನ ಸೀಸನ್ ಎಂಚಾಂಡ್ ಐತ ಬಗ್ಗೆ ಬಾರಿ ಖುಷಿ ಆತನು ಇಂಗಲು ಪೋತಿನ ಫೀಲ್ಡ್ ಎಡ್ಡೆ ರೆಸ್ಪಾಂಡ್ ಬೊಕ್ಕ ನಮನ ಪೂರ ಫ್ರೆಂಡ್ಸ್ ನಕುಲು ಪೂರ ಒಟ್ಟಿಗೆ ಒಂಜಿ ಬಾಂಧವ್ಯ ಎಡ್ಡೆ ಬೊಕ್ಕ ಎಲ್ಲೆಲ್ಲ ಬಾರಿ ಮೋಕೆ ಎಂಗ್ಲಿ ಕೈ ಬಿಡ್ತಿಜೆ ಇರ್ಲಿಲ್ಲ ಕೈ ಬಿಡ್ತಿಜೆ ಸಾತ್ ಎಂಗ್ಲಿ ಬರಿ ಅಂದ ಪೂರ ಸಕ್ಸಸ್ ಆಯ ಓವಿ ಬಾಯ್ ಕಾಡು ಚೆತ್ತನಲ್ಲ ಸಕ್ಸಸ್ ಆಯ ಅಂದ್ ಅದೇ ಈ ಕಾಂಬಿನೇಷನ್ ಪುರ ಏರ್ ಮಲ್ತವೆ ಐತೆ ಈ ಸಂತನೊಟ್ಟು ಪಾಡ್ನೆ ಐತೆ ಕಾಳೆಲ್ಲ ಇಂದುಲ ತುಂಬಾ ಇತ್ತಿನ ಮನಿಲ ಜತೆ ಅವು ಪುರ ಐತೆ ಸಡನ್ ಅದು ಪಾಡ್ಗ ಅಂತ ಪುರ ಏರ್ನ ಪುರ ಅವು ಪೂರ ಮುಗ್ಲೆ ದಿನೇಶ್ ಅನ್ನೆ ರೋಹನ್ ಫ್ರೆಂಡ್ ಪೂರ ಸೇರ್ದು. ಪೂರ ಅಂದ ಪೂರ ಟೀಮ್ ಕಾಂಬಿನೇಷನ್ ಆಂಡ್ ಸಟ್ ಆಂಡ್ ಎಡ್ಡೆ ರೇಸ್ ಬರ್ತದೆ ಓಕೆ ಸಾಥ್ ಕೊಡ್ತೀರಿ ಪೂರ ಎಲ್ಲ ಎಡ್ಡೆ ಟೀಮ್ ಎಡ್ಡೆ ಉಂಟು ಖುಷಿ ಉಂಟು ಅಂದ ಖುಷಿ ಉಂಟು ಮಸ್ತ್ ಖುಷಿ ಉಂಟು ನಮ್ಮ ಒಂಜಿ ಕಂಬ್ಳೂಡ್ ಎಡ್ಡೆ ಪುದರ್ ಮಲ್ತ ನಮಕ್ ನಮ್ಮ ಊರುಗುಲ ಎಡ್ಡೆ ಪುದರ್ ಮಲ್ತ ಇರ್ಲೇನ್ ಪುರ ತೂಂಡ್ರ ಪುರ ಏರು ಎಂಚ ತೂಂಡ್ ಪರ್ ಐತೆ ಕತೆ ತೂಂಡ್ರ ಪಂಡ ರಡ್ಡ್ ಜನ ಉಳ್ಳೇರು ಹಾ. ಒಂಜಿ ಮುದ್ದಣ್ಣೆ ಬಂದುಲ್ಲೇರು ಹಾ. ಬೊಕೊಂಜಿ ಸುದೀಪ್ ಬಾಬು ಬಂದು ಮಲ್ಲಕ್ ಇದೆಲ್ಲ ಕಟ್ಟಿದ್ದಾರೆ ಮೋಸ್ಟ್ಲಿ ಅಂದು. ನವನ್ ಜಲ್ಪಲ ಆ ಒಂದುಂಡು ಎಲ್ಲಗಿದ್ದೆ construction on ಅವನಿ going. ಕಂಜಿಲೆ ಬಣ್ಣ ಈ ಮಲ್ಲ ಇರ್ಲಿಕ್ ಜಾಗ ಬೋಡಪ್ಪಡ. ಜಾಗ ಬೋಡು ಬಂದು ಎಲ್ಲೆ ಕಂಜಿಲೆ ನವ್ಲು ಕಟ್ಟುಕ ಅಂಚ ಒಂಜಿ ಎಲ್ಲಗಿದೆ ಮಲ್ತೊಂದುಲ್ಲೆ ಈಗಿದೆ ಅಪ್ಪ ಮಲ್ತ ನೀನ್ ತುಂಬಾ ಇತ್ತನ ಎಜ್ಜಿ ಒಂದೊಂಜಿ 2 ವರ್ಷ ಎರು ಕಟ್ಟದ 3 ವರ್ಷ ಅಂಡ್ ಒಂದೊಂಜಿ 2 ವರ್ಷ ಪಿರ ಮಲ್ತುಂಡು ಈಗಿದಕ್ಕೆ ಬರ್ತನ ಶುರು ತೇರು ಸುರು ತೇರು ನಮ್ಮ ಮ್ಯಾಕ್ಸಿ ಮ್ಯಾಕ್ಸ್ ಸುರು ಜೊತೆ ನೀರು ಲವ್ವಿ ಹ್ಮ್. ಅಂಚ ಬೊಕ್ಕ ಅಂದ್ ಕೆಲವು ಕಂಜಿಲೆ ಪ್ರದೆತ್ತೆ ಅಂಚ ಪೂರ ಊಲ ನಮ್ಮ ಪನ್ನ ಪೈರ್ ಹಿಡಿದು ಕೊಣತ್ತೆ ರೆಡಿ ಮಲ್ದನೆ ಇರ್ಲು ಓಕೆ ಮಾತ ಹಾ ಬೊಕ್ಕ ಒಲ್ಲ ಇಂಚ ಬೇತಾಗ ಇಂಚ ಪ್ರದೆತ್ತೊಂಜಿ ಮ್ಯಾಕ್ಸಿ ಒಂಜಿ ನಮ್ಮ ಪಡ್ಕಳ ಸೈಡ್ ತಂಚಿ ದೆತ್ತೊಂಡು ಮತ್ತೆ ಈರ್ನ ಪ್ರಕಾರ ಎಂಚಿತ್ತೇನೆ ಪಂಡ ಏರು ಕಟ್ಟೋಲಿ ಇತ್ತದ ಕಾಲಡು ದಾದ ಪನ್ಪಾರು ಇರು ತಾಕತ್ತಿನ ಕಟ್ಟೊಲಿ ಖರ್ಚು ಉಂಡ ಆತೆ ಖರ್ಚುಂಡು ಬೊಕ್ಕ ಅಂದ್ ಇಂಚ ಕಂಬಳೋಡ ಒಂತ ಖರ್ಚಿಪ್ಪುಂಡದೆ ನಡತ್ತು ಪೋಪುಂಡು ಕಂಬಳಾಡು ಸಹಕಾರ ಎಂಚಿತ್ತು ಬೇತ ಟೀಮ್ ದ ಕ್ಲಿಕ್ ಆ ಎಡ್ಡೆ ಪೂರ ಎಡ್ಡೆ ಸಹಕಾರ ದಾಲ ಒಂದಿಜ್ಜಿ ಪೂರ ಪಂಡೊಂಜಿ ಕುಟುಂಬದ ಲೆಕ್ಕ ಭಾವನೆ ಒಂಜಿ ಬೊಕ್ಕದಾಲ ಸಹಕಾರ ಕೊಡ್ತೇರು ಪೂರ ನಂದ ಇಲ್ಲಲ್ಲ ಸಹಕಾರ ಬಾರಿ ಮೈನ್ ಬೋರ್ಡು ಅವು ಮುಖ್ಯವಾದ ಬೋರ್ಡು ಅವು ದಾಲ ಐದ್ಕೊಂಜಿ ದಾಲ ಒಂದಿಜ್ಜಿ ಬೋಡ್ಚಿ ಅಂಚ ಕಿರಿಕಿರಿ ಅವು ಇತ್ತ ಒಂಜಿ ದಿನಕ್ಕೊಂಜಿ 10-12 ಜನ ಬತ್ತೇರನಲ್ಲ ಮಧ್ಯಾಹ್ನ ಬತ್ತೇರನ ವನಸ್ತ ವ್ಯವಸ್ಥೆ ಪೂರ ಇಲ್ಲ ಅವು ಮೂಲು ಅಲ್ತಿರ್ದ ಕಂಡಿ ನಿಲ್ಕದಾನಲ್ಲ ಮೂಲು ರೆಡಿ ಮಲ್ಪಿರು ಅವುದೆಲ್ಲ ಸಮಸ್ಯೆ ಪನೋಡು ಬಂದಿಜ್ಜಿ ಅದೇ ಬೊಕ್ಕ ಒಂಜಿ ಬೈಯಡ್ ಚಾ ತಿಂಡಿ ಬೊಲ್ಪುಗು ಅವು ಏತ್ ಜನ ಬತ್ತನಲ್ಲ ಮೂಲೊಂಜಿ ಅಂಚ ಒಂಜಿ ಇಲ್ಲಡೆ ಎಡ್ಡೆ ಸಾಕಾರ ಶುಕ್ರವಾರ ದಾನಿ ಶುರು ಮಲ್ಪಿರು ಇಡ್ಲಿ ಅವಿನ ಮಲ್ಪರ ಪಂಡ ಶನಿವಾರ ಕಂಬಳಾಗಿ ಕಂಬಳ ಬೊಲ್ಪು ಬೇಗ ಆವಡದೆ ಪೂರ ಮಲ್ತು ಬರ್ಪೇರು ಪೂರ ಬೊಕ್ಕಲ್ತು ಕಂಬಳ ಹೊಡೆದು ಪಿರ ಬನ್ನಾಗ ಮೂಲು ರೆಡಿ ಇಪ್ಪುಂಡು ಎರ್ಲೆಗ್ಲ ಗಂಜಿ ಪೂರ ಮಲ್ತದು ಮೂಲು ಏರ್ಲ ಜನ ಇದ್ದಿನ ಅಕ್ಲೆ ಮಲ್ಪೇರು ಗಂಜಿ ಪೂರ ರೆಡಿ ಮಲ್ತದು ಈ ಜನ ಮಲ್ಪೇರು ಏರೆ ಗಂಡ ಲೆಪ್ಪಡದು ಬೊಕ್ಕೊಂಜಿ ತಿನ್ರ ಉಂಡ್ರ ರೆಡಿ ಮಲ್ತಿಪೇರು ಅವು ಪೂರ ಎಡ್ಡೆ ಸಾಕಾರ ಓಕೆ ಅಂಚಾದೊಂಜಿ ಏರು ಕಟ್ಟುಗ ಅಂದ್ ಮನಸ್ಲ ಬರ್ಪು ಇತ್ತೆ ಬರ್ಪಿ ಸೀಸನ್ ನನ್ನ ಸಿದ್ಧತೆ ಸ್ಟಾರ್ಟ್ ಆವಡಾತೆ ಟು ಅರ್ಲಿ ಅಂಡಲ್ಲ ದಾದ ಪ್ಲಾನ್ ಉಳ್ಳಾರು ಅಂಡ ಈತ ಬರೋ ಇರ್ಲಿಲ್ಲ ದಾದ ಮಲ್ಪರು ವಾ ವಿಭಾಗ ಪಂಡ ಸುರೂಕೊರ ನಮ್ಮನೆ ಜೋಡಿ ಮಲ್ತದು ಗಿಡಗ ಬನ್ನು ಮ್ಯಾಕ್ಸ್ ಇಲ್ಲ ಮಣಿಲ ದುಂಬುದ ಜೋಡಿ ಅನ್ನಂದು ಐನ ಬಳ್ಳಿದ ಬಲ್ಲಡ್ ಟ್ರೈ ಮಲ್ಪನು ಐದು ಬಣ್ಣ ಎರಡು ಬೊಕ್ಕ ಇಜ್ಜಿನ ಬೊಕ್ಕ ನೆಕ್ಸ್ಟ್ ಆಪ್ಷನ್ ಆಪ್ಷನ್ ಸರ್ ಬೊಕ್ಕ ಒಂಜಿ ಬಲ್ಲದ ಎಲ್ಲೇ ಒಂಜಿ ಒಂದು ಮಲ್ಪಗ ಉಂಟಾತೆ ನಮಡ ಅಂದ ನಮ್ಮಣ್ಣ ಒಂದುಲ ಕುಡಂಜಿ ಎರಡು ಗೋಪೇರು ಒಂದು ಅವಳ ಸಬ್ ಜೂನಿಯರ್ 2 ಬೊಕ್ಕ ಜೂನಿಯರ್ 2 ಪೂರ ಮೆಡ್ಲ್ ಬಂದು ಅಂಚ ಮಣ್ಣಿನೊಟ್ಟುಗ್ಲ ಮೆಡ್ಲ್ ಬಂದು ಅಂಚ ಬಲ್ಲದ ಎಲ್ಲೇ ಇಟ್ಲ ಬಲ್ಲದ ಮಲ್ಲ ಇಟ್ಲ ಒಂಜಿ ಅಂದಾಜಿಡುಲ್ಲ ಬೊಕ್ಕ ಒಲ ಅಂಚಿಂಚ ಅಂಡ ಪಂಡ್ರ ತೂಪ ಬೇತ ಕಟ್ಟುವ ಅಂದ ಅಂಚ ರಡ್ಡ್ ಕಂಜಿಲ್ಲ ರೆಡಿ ಇಲ್ಲ ಸಬ್ ಜೂನಿಯರ್ ಒಲ ಸಬ್ ಜೂನಿಯರ್ ಇತ್ತಂಡ ಜಪಡಾಗ ಬಂದು ಗಿಡಪುನರ್ ಏರಣ್ಣ ತೂತಾರ ಅದನ್ನ ಪ್ಲಾನ್ ಉಳ್ಳಾರ ಅತ್ತ ಗಿಡಪುನಾಗ್ಲೆ ಪ್ರೋಲ ಮಲ್ದ ಜಿತ್ತ ಪಂಡ ಒಯ್ಕ್ ಮಲ್ಪೊಡ ನಮ್ಮನ ಏರ್ಲು ವಿಭಾಗೋಡು ಸೆಟ್ ಆಪುಂಡು ತೂ ಓಡತೆ ಅಂಚ ಏರೆಗ್ಲ ಮಲ್ದಿಜಿ ಬೊಕ್ಕ ಉಲ್ಲೇರು ಮದ ಬುಡ್ಪುನಾಗ್ಲ ಪೂರ ಕೆಲ ಜನ ನಮ್ಮ ಇಡೀ ಮೂಲೆ ಬರ್ಪೇರಿತ್ತ ಸಸ್ಯರು ಬತ್ತೇರು ಮುಡಾಡ್ದ
ಶಂಕರಣ್ಣೆ ಏರಣ್ಣಲ ಕೈತಲ್ದಾಗ್ಲಿ ಅಂದ್ ಕೈತಲ್ದಕ್ ಉಳ್ಳಿರ್ ಬೊಕ್ಕ ಅಪ್ಪಣ್ಣೆ ನಮ್ಮನ ಆರು ಏರಣ್ಣ ಜನ ಇತ್ತನ್ನೆಲ್ಲ ಕೊರ್ಪೇರು ನಮಕ್ ಪರ ಕಿದೆಕ್ ಬಾಯಿ ಪೂರ ಇರ್ಲಿಲ್ಲ ಪೂರ ಪರಿಚಯ ನಮ್ಮ ಕಿದೆಕ್ ಬೈದ ಅಂದ್ ಒಂದೊಂದು ಏರ್ಲೆಲ್ಲ ಪರಿಚಯ ಉಂಟು ನಿಮ್ಗೆ ಏರು ಒಂದು ರಾಜ್ಯ ಬಂದ್ ರಾಜಿ ಒಂದೊಂಜಿ 2 ವರ್ಷ ಪಿರದೆ ತೊನ್ನೆ ನಮ್ಮ ಸಬ್ ಜೂನಿಯರ್ ಪೂರ ಮೆಡ್ಲ್ ಮಲ್ತನೇರು ಓಕೆ ಒಂಜಿ ಆಜಿ ಮೆಡ್ಲ್ ಮಲ್ತನ್ ಸಬ್ ಜೂನಿಯರ್ ಸಬ್ ಜೂನಿಯರ್ ನೆಟ್ ವಿಭಾಗ ಉಂಟು ಇತ್ತೆ ಪರಟು ಇತ್ತ 4 ಪರುಕ ಬುಕ್ಕ ಗಿಡದಿದ್ದಾರ ಗಿಡದ ಪೊಯ್ಸರಿ ಗಿಡದ ಸೆಮಿ ಪುರ ಬೈದನ್ ಬೊಕ್ಕ ನಾಯರ್ದಲ್ಲಿ ಬೊಕ್ಕ ನಮ್ಮ ಜಾಸ್ತಿ ಗಿಡದಿಜ ಪೊಯ್ಸರಿ ಪಂಡ ನಮ್ಮ ಮಲ್ಲ ವಿಭಾಗ ಹೊಡಿತನತೆ ಅಂಚಾದ್ ಲೆಕ್ಕದ ಕಂಬಳ ಗಿಡದ ಬರ್ಪಿ ಸರ್ತಿ ಗಿಡ ಬಲ್ಲದ ಇಟ್ಟು ಗಿಡ ಪ್ಲಾನ್ ಉಂಟು ಎಂಚೆಂಬೆ ಸ್ವಭಾವ ಪುರ ಸ್ವಭಾವದ ಅಲ್ಲ ಒಂದಿಜ್ಜಿ ಪಾಪದೇವ್ರು ಬುಡಿಯರ್ನ ಗಿಡರ್ನ ಒಂದು ಪಂಡ ಗಿಡ ಉಳ್ಳಾಡ್ ಗಿಡ ಈ ಮೂಜ 2 ವರ್ಷ ಪಿರ ನಾಯರಡು ಮುಜ್ಜಿ ಮೆಟ್ಲು ಮಲ್ತನ ಆಜಿ ಕಂಬಳೋಡು ಐಡು ಬೊಕ್ಕ ನಮ್ಮ ಬಲ್ಲದ ಎಲ್ಲಿ ಇಟ್ಟು ಎಡ್ಮ ಮೆಟ್ಲು ಮಲ್ತನ ಕಾಲನೊಟ್ಟಗು ಪೊಯ್ಸರಿ ಗಿಡದ ರೆಸ್ಟ್ ಹಿಡಿತನ್ ಕುದಿಟ್ಟು ಬಂಡ ಕಾರ್ ಬೆನ್ ಲಕ್ಕದಿತ್ತಂಡು ಅಂಚ ರೆಸ್ಟ್ ಹಿಡಿತಿ ಅಂಚ ಈ ಸರ್ತಿ ಈ ಸರಿ ಬಲ್ಲದ ಮಲ್ಲ ಇಟ್ಟು ಮಣಿಗೆ ಮಾಡ್ಕ ಬಂತ ಇಂಬೆ ಸ್ವಭಾವಡು ದಲ ಒಂದಿಚ್ಚಿ ಇಂಬೆ ಇತ್ತಲ್ಲ ಜೂನಿಯರ್ ಡೌಲ್ಲೆ ಇಜ್ಜಿ ಸೀನಿಯರ್ ಪೊಯ್ಸರಿ ಲಾಸ್ಟ್ ಕಂಬಳ ರಡ್ಡು ಕಂಬಳ ಇಪ್ಪನ ಸೀನಿಯರ್ ಇಂಬೆ ಅಂಚ ಬುಡಿಯರ್ನ ಗಿಡರ್ನ ಒಂದು ಗಿಡ ರೆಡಿ ಬಿಟ್ರಲ್ರ ಅಂದ ಸಾಲು ಗೊತ್ತು ಜೋರು ಅಂತ ಒಂದು ಸಬ್ ಜೂನಿಯರ್ ಮೆಡ್ಲ್ ಮಲ್ತ ಬಂಡದ ರಾಜನೊಟ್ಟು ಐಟ್ ಬುಡ್ದು ಬಾರೊಂದಿತ್ತು ಗೋಪು ಬಂತು ಅಂದ ಈ ಏರುಲ್ಲ ಜಾಸ್ತಿ ಗಿಡದಿದ್ದಾರ ಇಜ್ಜಿ ಪೊಯ್ಸರಿ ಲೆಕ್ಕದ ಕಂಬಳ ಒಂಜಿ 2 ಕಂಬಳ ಸೆಮಿಕ್ ಬೈದನು ಬೊಕ್ಕ ಸಬ್ ಜೂನಿಯರ್ ಮೆಡ್ಲ್ ಮಲ್ತಿ ಬೊಕ್ಕ ನಾಡ್ದ ಎಲ್ಲಿ ಮಣಿನೊಟ್ಟು ಗಿಡತ್ ಮೆಡ್ಲ್ ಮಲ್ತಿ ಅಂಚ ಐನ್ಲೈನ್ ಜೋಡಿ ಮಲ್ತದೆ ಬಳ್ಳದಲ್ಲಿ ಅಂಚ ಪ್ಲಾನ್ ಉಂಟು ಇಂಬೆ ಜೋರ ಪಾಪನ ಅಂಚ ಇದ ಬಿಟ್ಟ ದುಂಬುಪುರ ಬಜಿ ಕೋಡಿಗೆದೇರು ಇತ್ತಂಚೂರು ಪೋಕ್ರಿ ಶುರು ಮಲ್ದಿ ಅಂದ ಬುಡಿಯರ್ನ ಬುಟ್ರಲ್ಲ ಅಪ್ಪನ ಗಿಡ ಒಂದು ಮಣಿ ಬಂದು ಅಂದ್ ಮೂಜಿ ವಿಭಾಗ ಈ ಸರ್ತಿ ಅಂದ್ ಮೆಡ್ಲ್ ಮಲ್ತೆ ಬನಿ ಮಲ್ಪಡ್ದು ಒಂದು ಮಹಾರಾಷ್ಟ್ರ ಪಂಡ್ರಾಪುರ ಹೊಡ್ದು ತರ್ಪಾದ ಏರು ಯಾನಂಡ್ ಪಂಡ ನಮ್ಮನ್ನ ಶ್ರೀಧರಣ್ಣ ಬಂದು ಯಾರು ಪಿಕ್ ಮಲ್ತೇನೆ ಪಂಡ ಪೈರಿಡ್ದು ಪೇಜಿದ್ದೇನೆ ಅವು ಯಾನ್ಲಾರ್ಲ 6 ಬಂಡ್ರಿ ಶ್ರೀಧರಣ್ಣ ಒಂದೊಂದು ದೆಪ್ಪುಗ ಬಂದು ಅಂಚ ಅಲ್ತದ್ದು ಕೊಣತ್ತು ಬತ್ತದ 2 ಕುದಿ ಮಲ್ತದ ಸಬ್ ಜೂನಿಯರ್ ಫಸ್ಟ್ ಬಲ್ಲಡ್ ಮೆಡ್ಲ್ ಮಲ್ತ ಸಬ್ ಜೂನಿಯರ್ ಬೊಕ್ಕ ನಾಯರ್ದ ಎಲ್ಲೆ ಇಟ್ಟು ಮೆಡ್ಲಾಂಡ್ ಬಲ್ಲದ ಎಲ್ಲೆ ಇಟ್ಟು ಬಲ್ಲದ ಮಲ್ಲ ಇಟ್ಟು ನಾಯರ್ದ ಮಲ್ಲ ಇಟ್ಟು ಪೂರ ವಿಭಾಗಡ್ಲ 2 ವರ್ಷ ಮೆಡ್ಲ್ ಮಲ್ತ ಜಾತಿ ಮಾತ ವಿಭಾಗಡ್ಲ ಸೇರ್ನ ಒಂಜಿ 12 ಮೆಡ್ಲ್ 12 ಜಾಸ್ತಿ ಇರುವ ಮುಟ್ಟ ಇರುವ ಒಂದೊಂಜಿ ಎಲ್ಲೊಂಜಿ ಜುಲೈಗೆ 2 ವರ್ಷ ಕಂಜಿ ಒಂದು ನಿಜವಾದ ಕಣಪ್ನಾಗ ಏನದಿತ್ತಾರ ಇತ್ ಪೂರ ಪುದರ್ ಮಲ್ಪು ಏರು ಒಂದು ಏನದಿತ್ತಾರ ಆತ ಏನದಿತ್ತಿಜ್ಜಿ ಅಣ್ಣ ನಮ್ಮನ್ನ ಈ ನಡೆದಿಲ್ಲ ಜಾಸ್ತಿ ನಿರೀಕ್ಷೆ ಮಣ್ಣಿಂದ ಪುದರ್ ಅವು ಬಣ್ಣ ಮೂಲ ನಮ್ಮನ ಕರ್ಮಾರ್ಗಟ್ಟೆ ಸುರೇಶರ್ ಬಂದಲ್ಲಿ ಆರಂಜ್ ಮಣಿ ಬಂದ್ಲೀಕ ಅಂಚ ಅಂಚ ಕೆಲವರ ಸಾಂಗ್ಲಿ ಬಂದಲ್ಲಿ ಪೂರ್ ಸಾಂಗ್ಲಿ ಬಂದ ಅಲ್ತಡದು ಬತ್ತನೆ ಸಾಂಗ್ಲಿ ಬಂದ ಅಂಚ ಅಂಚ ಮಣಿ ಬಂದು ಪ್ರಾಯ ಜಾಸ್ತಿ ಆತಿಜಿ ಈತ ಈ ವರ್ಷ ಎಲ್ಲೇ ಇಟ್ಟಿ ಇಪ್ಪನ ಒಂದು ನಾನು ತುಂಬದ ಸೀಸನ್ ಇಲ್ಲ ಲೆಕ್ಕ ಫುಲ್ ಒಂಜಿ ಸೀಸನ್ ಎಲ್ಲೇ ಇಟ್ಟು ಬೈದ್ವಿ ಅಂಚ ಒಂದು ಎಲ್ಲೆ ಕಂಜಿ ಪೈರಿಡ್ ಮೂಲ ಬೆಳುವೈ ಪೈರಿಡ್ ತೆತ್ತನ ಸದ್ಯದ ಇಜ್ಜಿ ಒಂದೊಂಜಿ 7 ತಿಂಗಳ ಅಂದು ಒಂದು ಪಂಡ ಮೋಡೆ ಬಂದು ಒಂದು ಪಂಡ ಜೋಕುಲೆಗ್ 2 ಜನ ಅಕ್ಲ ಒಂಜೊಂಜಿಯರು ಅಕಲ ಪಂಡ ಒಂಜಿ ಇಂಚ ಬೋರ್ಡು ಬಂದು ಜೋಕುಲು ಅಕ್ಲಿಗ್ ಬಾರಿ ಇಂಟ್ರೆಸ್ಟ್ ಅಂಚ ಒಂಜಿ ಎಲ್ಲೆ ಕಂಜಿಲು 2 ಇಪ್ಪಡು ಅಂದ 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 ಎಡ್ ಶೋಕ್ ಪಾರ್ವಿ ಗಿಡದ ಕುದೀಪುರ ಮಲ್ದ ಶೋಕ್ ಪಾರ್ದ ಅಂದ ಅಂದ ಅಂಚ ಅಂದ ಅಂದ ಬಾಲೆ ಎಲ್ಲಿ ತೆಳ್ಳಾರ ತೊನ್ನಿ ಮ್ಯಾಕ್ಸಿ ಬರಬಲ್ ಬಂದು ತೆಳ್ಳಾರ ಅರಡ ಎಡ್ಡೆ ಪಾರೊಂದು ಇತ್ತನ ಅಂಚ ದೆತ್ತಿ ಇತ್ತನಿತ್ತು ಸಬ್ ಜೂನಿಯರ್ ಬಂದು ಅಂದ ಅಂದ 15 ದಿನ ಒಂದು ಇಜ್ಜಿ ಒಂದು ಅವಳು ಉಲ ಇತ್ತು ಜೋಡಿ ಒಂದು 7 ತಿಂಗಳ ಒಂದು ನಮ್ಮನ ಮಿಯಾರ್ ಕಂಬಳೋಡು ಚೀಟಿ ದಿಕ್ಕಿನ
ಲಕ್ಕಿ ಡೀಪ್ ಇದ್ದ ಲಕ್ಟಿ ಬಿದ್ದ ಅವು ಒಂಜನ ತಿಕ್ಕಿನಿ ಅಂಚ ಇಪ್ಪಾಡು ಬಂದು ಜೋಕ್ಲಿ ಎಲ್ಲೆತ್ತದೆ ಅಂಚ ಜೋಕ್ಲಿ ಬೋರ್ಡ್ ಬಂದಿರ್ ಅಂಚ ಇಪ್ಪಾಡು ಕಂಜನೆಲ್ಲ ಕುದಿ ಮಲ್ತದಾರ ಅಂದಂದು ಈ ಕಂಜಿನ ಅವೆಲ್ಲ ರಟ್ಟೆ ಗಿಡದ ಶೋಕ್ ಪಾರ್ದ ಪಂಡ ಸಬ್ ಜೂನಿಯರ್ ಇತ್ತು ಗಿಡ ಅವನು ಈ ಜನ ನೆಕ್ಸ್ಟ್ ಅಂದ ದಾಲ ಜಾಸ್ತಿ ಒಂದು ಮಲ್ಪ ಇತ್ತು ಟೀಮ್ ಟೀಮ್ ಅಂದ್ ನಲ್ಲ ಉಳ್ಳೇರು ಜನ ಕೆಲವರು ಕೆಲವು ಮೇನ್ ವೈದ್ಯರು ಅಂಚ ಬತ್ತನಕ್ಕೆಲ್ಲ ಪರಿಚಯ ಅಂದ ಮೇರೆ ಸುಖೇ ಸೇರ್ಬಂದ್ ನಲ್ಲೂರ್ದಾರು ಸರಿ ನಮ್ಮನೊಟ್ಟು ಕಮಲಪುರ ಜಪ್ಪಿರು ಬರ್ಪೇರಿ ಅಂದ್ ಒಂದೆನ್ನ ಮೆಗ್ಗಿ ಜೇಸನ್ ಒಂದು ಅರ್ಲ ಬರ್ಪೇರಿ ಕಂಬಳ ಕಮಲ ಬರ್ಪೆ ಓಕೆ ಅಂಚ ಒಂದು ಸುಮಾನು ಒಂದು ಮುಲ್ತಾರೆ ಕುದಿಟ್ಟು ಪುರ ಒಂಟಿ ಗಿಡ ಬೇರು ಓಕೆ ಒಂಜಿ ಚಾನ್ಸ್ ಕೊರ್ಲಿ ಓಕೆ ಈಗ ಗೊರ್ಪ ಮೇರ ಪರಿಚಯ ಗೊತ್ತುಂಟು ರಾಜೇಶ್ ಒಂದು ನಮ್ಮನ ಸುದೀಪ್ ಅಂದ್ ಬಾಬು ಮೂಲೆ ಏರ್ಲೇನ್ ಪುರ ತಗೊಂಡಿಪ್ಪು ಓಕೆ ಇಂದುಲ ಮೂಲೆ ನಮ್ಮ ಎರು ತೂಪ್ನಾರ ಮೇನ್ ಮೂಲು ಮೇನ್ ಆ ರಜೆ ಟುಳ್ಳೇರು ಅರ ಜ್ವರಗೆ ಅಂಚ ಬೊಕ್ಕ ಆರ್ ಬೊಕ್ಕ ಮೀರ್ ಸೇರಿದ ಬೊಕ್ಕ ಇರ್ಲ ಬೊಕ್ಕ ಎಂಕಲ್ ಇಂದು ಒಂದು ಮುಲ್ತೆ ಕರ್ಮರ್ಗಟ್ಟೆ ನಾನು ಸುರೇಶ್ ಬಂಡ ಪುದರ್ದಿ ಮಣಿಗೆ ಅರಮಗೆ ಒಂದೆನ್ನ ಕಸಿನ್ ಮೆಗ್ಗೆ ಅರ್ಲ ಬರ್ಪೇರಿ ಪೂರ ಕಮಲ ಅಂದ ಮೂಲೆ ಇಪ್ಪು ಇಲ್ಲ ಮೇರೆ ಗೌತಮ್ ಬಂದ್ ಮುಲ್ತಾರೆ ಮೇರೆ ಒಂಟಿ ಪುರ ಗಿಡ ಬೇರು ಬಾರಿ ಪೊರ್ಲು ಗಿಡವನು ನನೈತೆ ಈ ಸರಿ ಆಂಡ ಟ್ರೈನಿಂಗ್ ಪಾಡ್ಗಾನ್ ಅಕಾಡೆಮಿ ಕೈತಲ್ಲ ಪೋಲೆ ಚಾನ್ಸ್ ತುಲೆ ಶಾರ್ಟೇಜ್ ಮೇರೆ ನಮ್ಮನ ಚೇಟಿ ಚೇಟೆ ಬಂಡ ಬ್ರದರ್ ಅನ್ನೆ ಮಲಯಾಳಿದಾರ ಅಂದಂದು ಮೇರೆ ನಮ್ಮ ಒಂಜಿ ಎಡ್ಡೆ ಸ್ನೇಹಿತರು ಬರ್ಬೇರಿ ಕಂಬ್ಳೋಗು ಇತ್ತೆ ಒಂತ ಇಂಟ್ರೆಸ್ಟ್ ಶುರು ಆತನ ಮೇರಿ ಒಂತೆ ಗಮ್ಮತ್ ಪೂರ ಕಾಮಿಡಿ ಮಲ್ತೊಂದು ಇಪ್ಪಿರು ನಲ್ಲ ಉಳ್ಳೇರು ಕೆಲವು ಜನ ಬರ್ರ ಆಕ್ಲು ಪಂಡ ಇತ್ತ ಸಡನ್ ಅದು ಗೊತ್ತಿಜ್ಜಿ ಕೆಲವರು ಓಕೆ ಆವಡ್ ಮಸ್ತ್ ಸೊಲ್ಮೇಲು ಇತ್ ಬರ್ತ ಪಾತೇರಿಯಾರು ಪಂಡ ನಿಖಲ್ನ ಏರು ಪೋಯ್ಸರ್ಚ್ ಸೀಸನ್ ಬಾರಿ ಪುದಾರ ಮಲ್ತದುಂಡು ಮಣಿ ಹಿಡ್ದವರ ಇಡೀ ಕಂಬ್ಳಗೆ ಗೊತ್ತಂಡು ಪಂಡ ದುಂಬೆ ಗೊತ್ತಿತ್ತುಂಡು ಸಬ್ ಜೂನಿಯರ್ ವಿಭಾಗ ಅಂಚ ಮಣಿ ಹಿಡ್ದವರ ಇಡೀ ಕಂಬ್ಳಗೆ ಗೊತ್ತಂಡು ಇತ್ತಲ್ಲ ಬಾರಿ ಡಿಮ್ಯಾಂಡ್ ಉಂಟು ಆಯ್ರು ನಾನಾತು ಇಂಜನೆ ಪುದಾರ್ ಮಲ್ಪಲೆ ನಾನಾತು ಮೆಟ್ಲಾವಡ್ ಶುಭ ಅವಡ್ ಥ್ಯಾಂಕ್ ಯು ಸೊ ಮಚ್ ಮಾತಾಡ್ನಾಗ ಧನ್ಯವಾದ ಥ್ಯಾಂಕ್ ಯು ಮಸ್ತ್ ಇರೆಗ್ಲ ಸರಿ